ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಅಂಗವಾದ 108ಮ ದಿನದ ಸಂಧ್ಯಾಶಿವ ಭಜನೆದ 35ನೇ ದಿನದ ಐತಾರದ ಭಜನೆನು ಶ್ರೀಮತಿ ಶಶಿಕಲಾ ಬೊಕ್ಕ ಶ್ರೀ ರಾಧಾಕೃಷ್ಣ ಕಾಪಿಘಾಟ್ ದಂಪತಿಲು, ಶ್ರೀಮತಿ ಗೀತಾ ಬೊಕ್ಕ ಶ್ರೀ ವಿಜಯಕುಮಾರ್ ಕುಂಪಲ, ಶ್ರೀಮತಿ ಹೇಮಾ ಬೊಕ್ಕ ಶ್ರೀ ಮೋನಪ್ಪ ಗಟ್ಟಿ ಬಗಂಬಿಲ ದಂಪತಿಲು ತುಡರ್ ಬೆಳಗಾದ ಉದಿಪನ ಮಲ್ತೆರು. ಬಗಂಬಿಲ ಶ್ರೀ ವೈದ್ಯನಾಥ ಭಜನಾ ಮಂದಿರ ಬೊಕ್ಕ ಕೊಂಚಾಡಿ ಮುಗ್ರೋಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿದಕ್ಲು ಸಂಧ್ಯಾ ಭಜನೆಯನ್ನು ನಲಪಾತ್ ಕೊರಿಯರು.
ಉನ್ಮಾದ